ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಇನ್ನಿತ ಮಲ್ಲ ಸುದ್ದಿಲು. ಪಶ್ಚಿಮದ ಮೀನು ಸಂಸ್ಕರಣಾ ಕಾರ್ಖಾನೆ ನಡತಿನ ಬೇಜಾರದ ಸಂಗತಿ ಮಾಮಲ್ಲ ಟಾಂಕಿಗೆ ಜತ್ತಿನ ಎನ್ಮಜನಟು ಜೀವ ಕಳೆವನ್ನ ಪಶ್ಚಿಮ ಬಂಗಾಳದ ಐವೇರು. ಪಡುಬಿದ್ರೆದ ಶ್ರೀ ಕ್ಷೇತ್ರ ಉದಯಾದ್ರಿಡು ಶ್ರೀ ಬಾಲಗಣಪತಿ ಪ್ರಸನ್ನ ಪಾರ್ವತಿ ದೇವಸ್ಥಾನಡು ಬ್ರಹ್ಮ ಕುಂಭಾಭಿಷೇಕ 10 ಸಂಸ್ಥೆಯ ಪುಷ್ಪರಥವನ್ನು ಸಮರ್ಪಣೆ ಮಲ್ತಿನ ಶೃಂಗೇರಿ ಶಾರದಾ ಪೀಠದ ಜಗದ್ಗುರು. ನಾವೂರು ಗ್ರಾಮದ ಕೂಡಿಬೈಲಡು ಮಾಜಿ ಮಂತ್ರಿ ವೀರಮಾನತ್ ರೈದುಂಬಾಳ್ತೆಡು 15ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಬೈಲು ಕಂಬಳ. ಕುಡ್ಲದ ಶ್ರೀ ಮುಖ್ಯ ಪ್ರಾಣಕರಣಿಕ ಹನುಮಂತ ದೇವಸ್ಥಾನಡು ಹನುಮ ಜಯಂತಿ ಉಚ್ಚಯ ರಂಗಪೂಜೆ ಪಲ್ಲಂಕಿ ಉಚ್ಚಯ ಬೊಕ್ಕ ವಸಂತೋತ್ಸವ. ವಾರ್ತೆದ ವಿವರ. ಬಜ್ಪೆದ ಮೀನು ಸಂಸ್ಕರಣಾ ಕಾರ್ಖಾನೆ ಒಂಜೇಟು ಮೀನು ಶುದ್ಧ ಮಲ್ಪುನ ಮಾಮಲ್ಲ ಟಾಂಕಿಗೆ ಜತ್ತಿನ ಎನ್ಮಜನಟು ಐವೇರು ಜೀವ ಕಳೆವನ್ನ ವಿಚಿತ್ರ ಸಂಗತಿ ಐತರ ರಾತ್ರಿ ನಡೆತಿದ್ದಳು. ತೀರ್ನಕಲು ಪಶ್ಚಿಮ ಬಂಗಾಳದಕಲು ಆದಿತ್ಯರು ಹಿರಿಯ ಪೊಲೀಸ್ ಅಧಿಕಾರಿಗಳು ಜಾಗೆಗೆ ಭೇಟಿ ಕೊಡ್ತಾರೆ. ಬಜ್ಪೆದ ಮಂಗಳೂರು ವಿಶೇಷ ಆರ್ಥಿಕ ವಲಯದ ಮೀನ್ದ ಕಾರ್ಖಾನೆ ಒಂಜೆಟ್ಟು ಐತರ ರಾತ್ರಿ ಮೂವೇರು ತೀರ್ದಿರ ಜೋರ್ದ ಪೆಟ್ಟಾಯಿನ ಇರುವೆರು ಸೋಮವಾರ ಆಸ್ಪತ್ರೆಡು ತೀರ್ನ ವಿಚಿತ್ರ ಸಂಗತಿ ನಡೆತದಂಡ. ಬೇತೆ ಬೇತೆ ಕಡೆದ ಬರ್ಪುನ ಮೀನುಲೆನು ಶುದ್ಧ ಮಲ್ಪುನ ಮಾಮಲ್ಲ ಟಾಂಕಿಗೆ ಜತ್ತಿನ ಬಂಗಾಳದ ಮೂವೇರು ಕೆಲಸದ ಕುಲು ತೀರ್ದಿರ ಇರುವೆರಿಗೂ ಜೋರ್ದ ಪೆಟ್ಟಾದು ಆಸ್ಪತ್ರೆಗೂ ಸೇರ್ಸಾದಿತ್ತಿರ ಅಂಡ ಅಕುಲು ಆಸ್ಪತ್ರೆಡು ತೀರ್ದಿರ. ತೀರ್ನ ಕಾರ್ಮಿಕರೇನು ಪಶ್ಚಿಮ ಬಂಗಾಳದ ಸಮೀರುಲ್ಲಾ ಇಸ್ಲಾಂ ಉಮಾರ್ ಫಾರೂಕ್ ಬೊಕ್ಕ ನಿಜಾಮುದ್ದೀನ್ ಗುರ್ತ ಮಲ್ತದಂಡ. ಪೆಟ್ಟಾದಿತ್ತದು ಆಸ್ಪತ್ರೆಡು ತೀರ್ನಕಲು ಶರಫ್ ಅಲಿ ಬೊಕ್ಕ ಮಿರಾದುಲ್ಲಾ ಇಸ್ಲಾಂ ಆದುಳ್ಳಿರು. ಏಪಲದಂಚ ಮೀನು ಶುದ್ಧ ಮಲ್ಪುನ ಟಾಂಕಿಗ್ ಎನ್ಮಜನ ಜತ್ತದು ನಿರ್ಮಲ ಮನ್ಪುನ ಮೀನು ದೆಪ್ಪುನಗ ಈ ಅವಘಡ ನಡೆತದಂಡ. ಹಿರಿಯ ಪೊಲೀಸ್ ಅಧಿಕಾರಿಗಳು ಜಾಗಿಗೆ ಪೋದು ತನಿಖೆ ನಡಪಾದು ಇತ್ತೆ ಮೀನು ಸಂಸ್ಕರಣಾ ಕಾರ್ಖಾನೆನು ಬಂದ್ ಮಲ್ತದಂಡ. ಪರಂಗಿಪೇಟೆ ಕೊಡ್ಮಾಂಡ 32 ವರ್ಷ ಪ್ರಾಯದ ಸುಧೀರ್ ಪನ್ಪುನಾರು ಜವಂದಿ ವರ್ತಿನ ಪ್ರೀತಿ ಮಲ್ತದಿತ್ತದು ಸುಧೀರ್ ಕುಡೋರ್ತಿನ ಪ್ರೀತಿ ಮಲ್ತೊಂದುಲ್ಲೆಂದು ಆಲು ದೂರು ನೀಡಿದವ್ರ ಸುಧೀರ್ ಮೊಬೈಲ್ ಟವರ್ ಏರ್ದು ಜೀವದೆತ್ತನೆರೆ ಪ್ರಯತ್ನ ವಲ್ದಿನ ಸಂಗತಿ ಕುಡ್ಲದ ಅಡ್ಯಾರಡು ನಡೆತಿದ್ದ. ಪ್ರೀತಿ ಮಲ್ತದು ಬೇಜಾರಾಯಿನ ವ್ಯಕ್ತಿ ಒರಿ ಮೊಬೈಲ್ ಟವರ್ ಏರ್ದು ಜೀವದೆತ್ತನೆರೆ ಪ್ರಯತ್ನ ಮಲ್ತಿನ ಸಂಗತಿ ಸೋಮವಾರ ಕಾಂಡೆ ಕುಡ್ಲದ ಅಡ್ಯಾರಡು ನಡೆತದಂಡ. ಜೀವದತ್ತನರೆ ಪ್ರಯತ್ನ ಮಲ್ತಿನಾರು ಪರಂಗಿಪೇಟೆ ಕೊಡ್ಮಾಣದ 32 ವರ್ಷ ಪ್ರಾಯದ ಸುಧೀರ್ ಪನ್ಪುನಾರ ಆದುಲ್ಲೆರು. ಸುಧೀರ್ ಒರ್ತಿನ ಪ್ರೀತಿ ಮಲ್ತೊಂದಿತ್ತೆರು ಅಂಡ ಸುಧೀರ್ ಬೇತೆ ಒರ್ತಿನ ಪ್ರೀತಿ ಮಲ್ತೊಂದುಲ್ಲೆರಂದು ಆಲು ದೂರ್ತಾಲು. ಬದ್ಕಡ್ ಹಸ್ಕದಿನ ಆಲು ಆಸ್ಪತ್ರೆ ಸೇರ್ದು ಮರ್ದಲ ದಿತ್ತನೊಂದಿತ್ತಲು. ಆಲು ಹುಷಾರಿಜ್ಜಂದಾರೆ ಸುಧೀರ್ ಕಾರಣಂದು ಅಲ್ಲಿನ ಇಲ್ಲಲ್ದಕ್ಲು ದೂರ್ ಕೊಡ್ತಿತ್ತೆರು. ಇಂದೆಡ್ದು ಮನಸ್ಸಿಗೆ ಬೇಜಾರಾದು ಸೋಮವಾರ ಕಾಂಡೆ ಸುಧೀರ್ ಅಡ್ಡಿಯರ್ದಲ್ಪ ಮೊಬೈಲ್ ಟವರ್ ಏರ್ದು ಜೀವದತ್ತನರೆ ಪ್ರಯತ್ನ ಮಲ್ತಿದ್ದರು. ಪೊಲೀಸರು ಬತ್ತದು ಸುಧೀರ್ಗೆ ಸಮಾಧಾನ ಮಲ್ತಿ ನೀಡಿದು ಬೊಕ್ಕ ತೀರ್ಥ ಚೈತೆರು. ಪಾಂಡೇಶ್ವರ ಅಗ್ನಿಶಾಮಕ ದಳ ತಕಲು ಬತ್ತದು ಸುಧೀರನು ಜಪ್ಪುಡಾಯರೆ ಸಹಾಯ ಆಯರು. ಕುಡ್ಲಾ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ದ ಪೊಲೀಸರು ವಿಚಾರಣೆ ನಡೆಪಾಯರು. ಲವ್ ಫೇಲಿಯರಾ? ಲವ್ ಪ್ರಾಬ್ಲಮ್. ತಮ್ಮ ಹೆಸರು? ಹಾಂ, ಸುಧೀರ್. ಎಲ್ಲಿಯವರು ಮೂಲತಃ ಎಲ್ಲಿಯವರು? ಹಾಂ, ಪರಂಗಿಪೇಟೆ. ಯಾರು ಹುಡುಗಿ ಕಂಪ್ಲೇಂಟ್ ಮಾಡಿದ್ದಾರೆ? ಅಲ್ಲಿ ಹುಡುಗಿ ಕಂಪ್ಲೇಂಟ್ ಮಾಡಿದ್ದಾರಾ? ಏನು, ಯಾವ ವಿಚಾರಕ್ಕೆ? ಪಾಂಡೇಶ್ವರದ ಓಲ್ಡ್ ಕೆಂಟ್ ಮಾರ್ಗದ ಕೈತಲು ಡ್ರೈವರ್ ರಾಮಚಂದ್ರ ಪನ್ಪುನಾರ್ ಅರಿನ ರಿಕ್ಷಾ ಉಂತಾದಿತ್ತದು ಅವೆನು ಏರೋದಾನ್ನ ಕಂಡಿದೆರು. ಬದುಕು ಸಾಗಾಯರೆ ರಿಕ್ಷಾನೆ ನಂಬುದುಪ್ಪು ನೀಡಿದವ್ರ ಅವೆನು ನಾಡು ಪತ್ತಿರ ಕಾರ್ಯಡು ಸಾಯ ಕೊರಡುಂದು ಆರು ಭಿನ್ನಾಯ್ತೊಂದೆರು.
ಕುಡ್ಲಡು ಉಂತಾದಿತ್ತಿನ ರಿಕ್ಷಾ ಗಾಡಿನ ಏರೋದನ್ನ ಕಂಡದಿನ ಬಗೆಟ್ ಆ ರಿಕ್ಷಾದ ಡ್ರೈವರ್ ರಾಮಚಂದ್ರ ಪನ್ಪುನಾರು ಪೊಲೀಸರಿಗೂ ದೂರು ಕೊಡ್ತೇರು. ಆ ಗಾಡಿದ ಬಗೆಟ್ ಏರಿಗಂಡಲ ಸುದ್ದಿ ತಿಕ್ಕಂಡ ಫೋನ್ ಮಲ್ತ ತೆರಿಪಾಲೆಂದ ಅರ್ಕೇನೊಂದೇರು. ಪಾಂಡೇಶ್ವರ ಓಲ್ಡ್ ಕೆಂಟ್ ಮಾರ್ಗ ಕೈತಲ್ ಆಟೋ ರಿಕ್ಷಾ ಉಂತಾದು ಪೋದಿತ್ತೇರು. ಪೋದು ಪಿರ ಬನ್ನಗಾರನ ರಿಕ್ಷಾ ಇಜ್ಜಾಡ್ ಏರ ಕಂಡಿದ್ದೇರು. ಆ ರಿಕ್ಷೋಡ್ದವ್ರನ್ನೇ ತನ್ನ ಬದುಕು ಸಾಗಡು ಬಾರಿ ಕಷ್ಟಡುಲ್ಲೆ ರಿಕ್ಷಾ ನಡ್ಪತ್ತೆರೆ ಸಹಾಯ ಮಲ್ಪುಲೆಂದು ಡ್ರೈವರ್ ರಾಮಚಂದ್ರ ಭಿನ್ನಾಯ್ತೊಂದೇರು. ಆ ಬಗೆಟಾರು ಪೊಲೀಸರಿಗೂ ದೂರು ಕೊಡ್ತೇರು. ಯಾನು ಭೂತದ ಕಾರ್ಯಗೂ ಪಾಂಡೇಶ್ವರ ಓಲ್ಡ್ ಕೆಂಟ್ ರೋಡ್ ಪೋದಿತ್ತೆ ಎನ್ನ ಸಂಬಂಧದಲ್ಲಿ ಪೋದಿತ್ತೆ ಅವಾಗ ಏಳು ಇರುವಾಗೂ ಗಾಡಿ ಓಲ್ಡ್ ಕೆಂಟ್ ರೋಡ್ ತೀತೆ ಎನ್ಮಯ ಮುಪ್ಪೋಗು ಬಣ್ಣಾಗ ಎನ್ನ ಗಾಡಿ ಕಂಡದು ಹೋತುಂಡು ದಯಮಾಲ್ತಿ ಏರೆಗಾಂಡಲ ಈಗ ಗಾಡಿ ತುಯರೆ ತಿಕ್ಕನಂಡ ಈ ನಂಬರ್ ಗಾಡಿದ ನಂಬರ್ ಎನ್ನ KA 19 AB 6333 ಮೊಬೈಲ್ ನಂಬರ್ ಎನ್ನ 9480199247 ಬೊಕ್ಕ ಗಾಡಿದ ಎದುರುಡು ಅನ್ನಪೂರ್ಣೇಶ್ವರಿ ಪಂದು ಬರೆತಂಡು ಗಾಡಿದ ಪಿರವುಡು ಅನಿತಾ ಅರ್ಪಿತಾ ಅಂಕಿತ ಬಂದು ಬುಧರುಂಡು. ಪ್ಲೀಸ್ ಎರೆಗಂಡಲ ಈ ಗಾಡಿ ತುಯರ ತಿಕ್ಕನಂಡ ದಯಮಲ್ತು ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಎನ್ನ ಮೊಬೈಲ್ ನಂಬರ್. ನಾಡದ ಮಾತಾ ಆಂಜನೇಯ ಸ್ವಾಮಿನ ದೇವಸ್ಥಾನ ಬೊಕ್ಕ ಶ್ರೀರಾಮ ಮಂದಿರೊಲೆಡು ಶನಿವಾರ ಹನುಮ ಜಯಂತಿ ಆಚರಣೆ ನಡೆತಂಡ. ಕುಡ್ಲದ ಶ್ರೀ ಮುಖ್ಯಪ್ರಾಣ ಕರ್ಣಿಕ ಹನುಮಂತ ದೇವಸ್ಥಾನಡು ಹನುಮ ಜಯಂತಿ ಉಚ್ಚಯ ಅಟ್ಟಣೆ ಆದಿತ್ತಂಡ. ರಾಮಾಯಣ ಕಾಲುಡು ಸೀತೆನ ಕಂಡದ ಕೊನೆಯಿನ ರಾವಣನ ಅಶೋಕವನಟು ಸೀತೆನ ನಾಡು ಪತ್ತದು ಲಂಕೆನ ಪೊತ್ತಾಯಿನ ಹನುಮಂತೆ ಶ್ರೀರಾಮದೇವಿರ್ನ ಪರಮ ಭಕ್ತಿ ಆದಿತ್ತದು ದೇವಿರ್ನ ಸ್ವರೂಪಡು ಆರಾಧನೆ ಪಡೆಯೊಂದುಲ್ಲೇರು. ವರ್ಷಲ ಹನುಮ ಜಯಂತಿದ ದಿನ ಹನುಮಾನ್ ಬೊಕ್ಕ ಶ್ರೀರಾಮದೇವಿರ್ನ ಮಂದಿರೊಲೆಡು ವಿಶೇಷ ಆರಾಧನೆ ನಡಪುಡು. ಶನಿವಾರ ಹನುಮ ಜಯಂತಿ ಲೆಕ್ಕೊಡು ಕುಡ್ಲದ ಮುಖ್ಯಪ್ರಾಣ ಶ್ರೀ ಕರ್ಣಿಕ ಹನುಮಂತ ದೇವಸ್ಥಾನಡು ಉಚ್ಚಯ ನಡಪಾಯರು. ಪುರೋಹಿತರಿದ್ದು ವಾಯುಸ್ತುತಿ, ತ್ರಿಪುರಾಶ್ಚರಣೆ ಹೋಮ, ತಪ್ತ ಮುದ್ರಾಧಾರಣೆ, ಪಯ್ಯಗ ರಂಗಪೂಜೆ, ಪಲ್ಲಂಕಿ ಉಚ್ಚಯ, ವಸಂತೋತ್ಸವ, ವಸಂತ ಪೂಜೆ ನಡಪಾಯರು. ಊರ್ದ ಸುತ್ತಮುತ್ತದ ಭಕ್ತರು ದೇವಸ್ಥಾನದ ಆಡಳಿತ ಮಂಡಳಿದ ಕುಲು ಪಾಲ್ದೆತ್ತೊಂದು ಶ್ರೀ ಮುಖ್ಯಪ್ರಾಣ ಹನುಮಂತ ದೇವಿರ್ನ ಇಂಬು ನಟ್ಟೊಂಡಿರು. ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಲೆಕ್ಕೊಡು ಸಂಗೀತ ಕಾರ್ಯಕ್ರಮ ದೀದಿತ್ತೆರು. ಬಂಟ್ವಾಳ ತಾಲೂಕು ನಾವೂರು ಗ್ರಾಮದ ಕೂಡಿಬೈಲಡು ಮಾಜಿ ಮಂತ್ರಿ ಬಿ ರಮಾನಾಥ್ ರೈ ದುಂಬಾಳ್ತೆಡು 19ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಐತರ ಬೊಕ್ಕ ಸೋಮವಾರ ನಡೆತಂಡು. ಬಂಟ್ವಾಳ ತಾಲೂಕು ನಾವೂರು ಗ್ರಾಮದ ಕೂಡಿಬೈಲಡು 19ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಬೈಲ್ ಕಂಬಳ ಐತರ ಕಾಂಡೆ ಉದಿಪನಾಡ್. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಡಾ ವೀರೇಂದ್ರ ಹೆಗಡೆರ್ನ ಆಶೀರ್ವಾದದ ಒಟ್ಟುಗು ರಾಜ್ಯದ ದುಮ್ಮದ ಮಂತ್ರಿ ಬಿ ರಮಾನಾಥ್ ರೈ ಗುರ್ಕಾರ್ಮೆಡು ಕಂಬಳ ಅಟ್ಟಣೆ ಆದಿತ್ತಲು. ಕರ್ನಾಟಕ ಆರ್ಯ ಇಡಿಗ ಮಹಾಸಂಸ್ಥಾನ ಸೋಲೂರದ ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿ, ಶ್ರೀಧಾಮ ಮಾಣಿಲ ಮಹಾಲಕ್ಷ್ಮಿ ಕ್ಷೇತ್ರದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ, ಸೇಂಟ್ ಆಂಟೋನಿ ಚರ್ಚ್ ಅಲ್ಲಿಪಾದದ ಧರ್ಮಗುರು ಫೆಡ್ರಿಕ್ ಮೊಂತೆರೋ ತುಡರ್ ಪುತ್ತಾದ್ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಉದಿಪನ ಮಲ್ತದು ಎಡ್ಡೆಪು ಬಯಕೇರು. ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ಮೂಡೂರು ಪಡೂರು ಕಂಬಳ ಸಮಿತಿದ ಕುಲು ಪಾಲ್ದೆತ್ತುಂಡಿರು.
ಕಂಬಳ ಒಂಜಿ ರಾಷ್ಟ್ರೀಯ ಭಾವೈಕ್ಯತಾ ಒಂಜಿ ಶಿಬಿರದ ಲೆಕ್ಕ ದಯಪಂಡ ಮೂಲ ಮಾತಾ ಧರ್ಮ ಸಂಸ್ಕೃತಿ ಪರಂಪರೆ ದಕ್ಕಲು ಒಟ್ಟು ಸೇರುನ ಒಂಜಿ ಜಾಗ ಪಂಡ ಕಂಬಳ ಮಾತೆರೆಗಳ ಒಂಜಿ ಆನಂದನು ಕೊರ್ಪುನ ಜಾಗಲ ಅವು ಕಂಬಳ ಅಂಚಾದಿಪ್ಪನಾಗ ಅಂಚಿನ ಒಂಜಿ ಕಂಬಳ ನನ ಈ ಜಾಗಡ್ ನಿರಂತರವಾದ ನಡಪಡು ಕಮಲದ ಗೋಣೇರು ಇಜ್ಜಂದಿನ ಅಂಚಿನ ಕ್ರಿಶ್ಚಿಯನ್ ನಕ್ಲು ಆವಡು ಮುಸ್ಲಿಂ ಆವಡು ಹಿಂದೂ ನಕ್ಲು ಇಲ್ಲಡು ಗೋಣೇರು ಸಾಂಕದು ಕಮಲಗ್ ನಡಪವನಂಚಿನ ಪದ್ಧತಿ ಭಾರಿ ಪಿರಾಕಡು ನಮ್ಮ ಹಿರಿಯಕುಲು ಸಮಾಜ ಒಟ್ಟುಪ್ಪೊಡು ಸಮಾಜಡ್ ಜಾತಿ ಮತ ಮಂತಿಯ ವಾದ ಪೂರ ಪೋದು ಆ ಒಂಜಿ ಕ್ರಿಯಾಶೀಲವಾದ ಸಮಾಜಡ್ ಉತ್ಸಾಹದ ಕಾರ್ಯಕ್ರಮ ಆವಡು ಪನ್ಪುನ ದೃಷ್ಟಿಡ್ ಈ ಕಂಬಳ ಕಾರ್ಯಕ್ರಮ ನಮ್ಮ ಪಿರಾಕದಕಲು ಆಚರಣೆ ಕಂತೀರಿ. ಕಟೀಲು ಕೊಂಡೆಮೂಲ ಗ್ರಾಮದ ಸುಂದರಿ ಶೆಟ್ಟಿ ಪನ್ಪುನರೆಗೂ ಇಲ್ಲು ಕಟ್ಟರೆ ಕುಡ್ಲದ ಜಾಗತಿಕ ಬಂಟಿರ್ನ ಸಂಗೊಲಿನ ಒಕ್ಕೂಟ ಸಾಯ ಕುರ್ದಿತ್ತದು ಆಕೀರಿದ ಬ್ಯಾಂಕ್ ಚೆಕ್ ಅನ್ನು ಕೈಪಗತ್ತಿರು ಬೇತೆರಡ್ಡು ಬಡವೇರಿನ ಇಲ್ಲಡೆ ಪೋದು ಸಾಯ ಒದಗಾವನ ಬಗೆಟ್ಟು ಪಾತ್ರ ಕೊಡ್ತಿರು. ಜಾಗತಿಕ ಬಂಟಿರ್ನ ಸಂಗುಲಿನ ಒಕ್ಕೂಟ ಕುಡ್ಲದ ನಿಲೆಟ್ಟು ಕಟೀಲು ಕೊಂಡೆಮೂಲ ಗ್ರಾಮದ ಸುಂದರಿ ಶೆಟ್ಟಿ ಪನ್ಪುನರೆಗೂ ಇಲ್ಲು ಕಟ್ಟರೆ ಸಾಯ ಕುರ್ದಿತ್ತದು ಒಕ್ಕೂಟದ ಗುರ್ಕಾರಿರೋ ಐಕಳ ಹರೀಶ್ ಶೆಟ್ಟಿ ಆಕೀರಿದ ಕಂತು ಬ್ಯಾಂಕ್ ಚೆಕ್ ಅನ್ನು ಪೊಂಜೋನ ಇಲ್ಲೊಕ್ಕೆಲ್ದಾನಿ ಕೊರಿಯರು. ಕೊಡಿತ್ತೂರು ಸರೋಜಾ ಪನ್ಪುನರ್ನ ಇಲ್ಲಡೆ ಪೋದು ಬಡಪುತ್ತುಡುಪ್ಪನ ಕುಟುಂಬಗೂ ಇಲ್ಲು ವ್ಯವಸ್ಥೆಗೂ ಸಾಕಾರ ಕೊರ್ಪಾನ್ ಪಂಡಿರೋ. ಪಾವೂರು ಹರಿಕಳ ಅಂಬ್ಳ ಮೊಗಿರಡು ಹೇಮಾವತಿ ಶೆಟ್ಟಿ ಪನ್ಪುನರನ ಕುಟುಂಬ ಕಷ್ಟಡುಪ್ಪುನ ಮಾಹಿತಿ ಪಿಂದದು ಜಾಗೆಗೂ ಭೇಟಿ ಕೊರಿಯರು. ಅವಳು ಪ್ರಾಯದಂಗದಿನ ಪುಂಜ ಉರ್ತಿ ಹುಷಾರಿಜ್ಜಂದೇ ಜೆತ್ತಿನ ಅವಳು ಉಲ್ಲೆರು. 10 ವರ್ಷ ಪ್ರಾಯದ ವಿಕಲಚೇತನ ವ್ಯಕ್ತಿ ಉಪ್ಪುನ ಬೊಕ್ಕ ಬೂರೆರಾಯನ ಇಲ್ಲು ಇಂಚ ಮಾತಾ ಮಾಹಿತಿ ದೆತ್ತೊಂದು ಐಕಳ ಹರೀಶ್ ಶೆಟ್ರು ತುರ್ತು ಸಮಸ್ಯೆ ಪರಿಹಾರ ಮಲ್ಪನ ಬಗಿಟ್ಟು ನಂಬಿಕೆ ಕೊರಿಯರು. ಬಂಟೆರ್ನ ಸಂಘದ ಕುಲು ಒಕ್ಕೂಟದ ಪದಾಧಿಕಾರಿಗಳು ಈ ಪುರ್ತುಡು ಒಟ್ಟಿಗಿತ್ತರು. ಪಡ್ಡೇದ್ರದ ಶ್ರೀ ಕ್ಷೇತ್ರ ಉದಯಾದಿ ಶ್ರೀ ಬಾಲಗಣಪತಿ ಪ್ರಸನ್ನ ಪಾರ್ವತಿ ದೇವಸ್ಥಾನಡು ಐತಾರ ಬ್ರಹ್ಮ ಕುಂಭಾಭಿಷೇಕ ನಡಪಾಯರು. ಈ ಪೊರ್ತುಡು ಶ್ರೀ ಶೃಂಗೇರಿ ಶಾರದಾ ಪೀಠದ ಜಗದ್ಗುರು ಶ್ರೀ ವಿಧುಶೇಖರ ಭಾರತಿ ತೀರ್ಥ ಮಹಾಸ್ವಾಮಿಲು 10 ಸಂಸ್ಥೆರ ಕಟ್ಟಾಯನ ಪುಷ್ಪರಥ ಸಮರ್ಪಣೆ ಮಲ್ತಿರು. ಒಡಿಪು ಜಿಲ್ಲೆ ಪಡುಬಿದ್ರೆದ ಶ್ರೀ ಕ್ಷೇತ್ರ ಉದಯಾದಿ ಶ್ರೀ ಬಾಲಗಣಪತಿ ಪ್ರಸನ್ನ ಪಾರ್ವತಿ ದೇವಸ್ಥಾನಡು ಐತಾರ ಬ್ರಹ್ಮ ಕುಂಭಾಭಿಷೇಕ ಬೊಕ್ಕ ಪುಷ್ಪರಥ ಸಮರ್ಪಣೆಗೆ ಅಟ್ಟಣೆ ಆದಿತ್ತಂಡ. ಶ್ರೀ ಶೃಂಗೇರಿ ಶಾರದಾ ಪೀಠದ ಜಗದ್ಗುರು ಶ್ರೀ ವಿಧುಶೇಖರ ಭಾರತಿ ತೀರ್ಥ ಮಹಾಸ್ವಾಮಿಲು ಶ್ರೀ ಬಾಲಗಣಪತಿ ದೇವರೆಗೂ 108 ಕಲಶಾಭಿಷೇಕ ಸೇರ್ದು ಬ್ರಹ್ಮ ಕುಂಭಾಭಿಷೇಕ ನಡಪಾಯರು. ಊರ್ದ 10 ಸಮಸ್ತೆರು ಸೇರ್ದು 20 ಲಕ್ಷ ರೂಪಾಯಿ ಒಟ್ಟು ಮಲ್ತದು ದೇವಸ್ಥಾನಗೂ ಪುಷ್ಪರಥ ಕಟ್ಟಾದಿತ್ತದು ಅವಿಟ್ಟು ಶ್ರೀ ಬಾಲಗಣಪತಿ ದೇವರಿನ ಕುಲ್ಲಾದ ವಿಶೇಷ ಪೂಜೆ ಮಲ್ತದು ವಿಧುಶೇಖರ ಭಾರತಿ ತೀರ್ಥ ಮಹಾಸ್ವಾಮೀಜಿರು ಪುಷ್ಪರಥ ಸಮರ್ಪಣೆ ಮಲ್ತಿರು. ಐದು ಬೊಕ್ಕ ಮಹಾರಥೋತ್ಸವ ಉಚ್ಚಯಬಲಿ ಅಟ್ಟಣೆ ಮಲ್ತದಿತ್ತರು. ಊರ ಪರ ಊರ ಭಕ್ತರು ಶ್ರೀ ಕ್ಷೇತ್ರ ಉದಯಾದಿ ಶ್ರೀ ಬಾಲಗಣಪತಿ ಪ್ರಸನ್ನ ಪಾರ್ವತಿ ದೇವಸ್ಥಾನದ ಆಡಳಿತ ಮಂಡಳಿ ದಕ್ಕಲು ಬ್ರಹ್ಮ ಕುಂಭಾಭಿಷೇಕ ಸಮಿತಿ ದಕ್ಕಲು ಪಾಲ್ದೆತ್ತೊಂಡಿರು.
ಭಗವದ್ ಅನುಗ್ರಹ ಎಲ್ಲರಿಗೂ ಸಿಗುತ್ತೆ. ಭಗವದ್ ಅನುಗ್ರಹಕ್ಕೆ ಪಾತ್ರರಾಗದೇ ಇರುವಂತಹ ವ್ಯಕ್ತಿ ಯಾವನೂ ಇಲ್ಲ ಈ ಪ್ರಪಂಚದಲ್ಲಿ. ಭಗವದ್ ಅನುಗ್ರಹಕ್ಕೆ ಇವನು ಯೋಗ್ಯನಲ್ಲ ಅಂತ ಯಾರಿಗೂ ಹೇಳಕ್ಕಾಗುವುದಿಲ್ಲ. ಈ ಪ್ರಪಂಚದಲ್ಲಿರುವ ಪ್ರತಿಯೊಬ್ಬ ಮನುಷ್ಯನಿಗೂ, ಅವನು ಯಾವ ಜಾತಿ ಬೇಕಾದರೂ ಆಗಲಿ, ಯಾವ ಮತ ಬೇಕಾದರೂ ಆಗಲಿ, ಯಾವ ಲಿಂಗ ಬೇಕಾದರೂ ಆಗಲಿ, ಯಾವ ವಯಸ್ಸಿನವನು ಬೇಕಾದರೂ ಆಗಲಿ, ಪಂಡಿತ ಪಾಮರ ಇತ್ಯಾದಿ ಯಾವ ಭೇದಗಳೂ ಇಲ್ಲ. ಎಲ್ಲರಿಗೂ ಭಗವದ್ ಅನುಗ್ರಹ ಪಡೆಯುವಂಥ ಯೋಗ್ಯತೆ ಇದ್ದೇ ಇದೆ. ಆದರೆ ಆ ಭಗವಂತನನ್ನು ಆರಾಧನೆ ಮಾಡುವಂತಹ ಮಾರ್ಗಗಳಲ್ಲಿ ಮಾತ್ರ ಸ್ವಲ್ಪ ವ್ಯತ್ಯಾಸ ಇದೆ, ಶಾಸ್ತ್ರಗಳಲ್ಲಿ ವ್ಯತ್ಯಾಸ ಇದೆ ಅಷ್ಟೇ. ಕೊಕ್ಕಡ ಗ್ರಾಮದ ಉಪ್ಪರಾಪಳಿಕೆ ಜಂಕ್ಷನ್ ಇತ್ತಿನ ಭಗವದ್ಧ್ವಜ ಕಟ್ಟೆಗೂ ಉಪದ್ರ ಕೊರ್ದು ಕಂಬ ಬೊಕ್ಕ ಭಗವದ್ಧ್ವಜನ ಕಿಡಿಗೇಡಲು ಮಗತುಪಾಡಿನ ಸಂಗತಿ ಶನಿವಾರ ರಾತ್ರಿ ನಡೆತದುಂಡು. ಇದಕ್ಕೆ ಬೆಳ್ತಂಗಡಿ ಶಾಸಕರು ಹರೀಶ್ ಪೂಂಜಾ ಭಾರಿ ವಿರೋಧ ತೋಜಾದರು. ಬೆಳ್ತಂಗಡಿ ತಾಲೂಕು ಕೊಕ್ಕಡ ಗ್ರಾಮದ ಉಪ್ಪರಾಪಳಿಕೆ ಜಂಕ್ಷನ್ ಇತ್ತಿನ ಭಗವದ್ಧ್ವಜ ಕಟ್ಟೆಗೂ ಉಪದ್ರ ಕೊರ್ದು ಕಂಬ ಬೊಕ್ಕ ಭಗವದ್ಧ್ವಜನು ಕಿಡಿಗೇಡಿಲು ಮಗತ್ತುಪಾಡಿನ ಸಂಗತಿ ರಾತ್ರಿ ನಡೆತದುಂಡು. ಕೊಕ್ಕಡೊಡ್ದು ಪಟ್ರಮೆಗು ಪೋಪುನ ಮಾರ್ಗುಡುಪ್ಪುನ ಉಪ್ಪರಾಪಳಿಕೆಡು ಊರದ ಹಿಂದೂ ಜವಣಿರು ಸೇರ್ದು ಭಗವದ್ಧ್ವಜ ಪಾಡ್ದಿತ್ತೇರು. ಅಂಡ ಶನಿವಾರ ರಾತ್ರಿ ಕಂಬ ಬೊಕ್ಕ ಬಾವುಟ ಮಾರ್ಗೊಗು ಬೂಡ್ದಿತ್ತುಂಡು. ಇಂದು ಬೋಡುಂದೆರೆ ಮಲ್ತಿದಿನ ಒಂದು ಊರ್ದಕ್ಲು ದೂರ್ದೇರು. ಇಂದುವೇ ದಿನ ಕೊಕ್ಕಡದ ವೈದ್ಯನಾಥೇಶ್ವರ ವಿಷ್ಣುಮೂರ್ತಿ ದೇವಸ್ಥಾನದ ಸಂಕ್ರಾಂತಿ ಮೈದಾನಡು ಹಿಂದೂ ಜಾಗರಣ ವೇದಿಕೆ ಬೊಕ್ಕ ಶಿವಾಜಿ ಗ್ರೂಪ್ ಆಫ್ ಬಾಯ್ಸ್ ಕೊಕ್ಕಡ ಘಟಕದ ನಿಲೆಟ್ಟು ಅಂತಾರಾಜ್ಯ ಮಟ್ಟದ ರಾತ್ರಿ ಬುಲ್ಪುದ ಮಾಮಲ್ಲ ಬಲ್ಲು ವೈಪುರ ಪಂತ ನಡೆತೊಂದಿತ್ತಂಡು. ಈ ಪಂಥದ ಸಭಾ ಕಾರ್ಯಕ್ರಮಕ್ಕೂ ಬತ್ತಿನ ಶಾಸಕರು ಹರೀಶ್ ಪೂಂಜಾಗೂ ಉಪ್ಪರಪಾಲಿಕೆದ ಸಂಗತಿಯನ್ನು ಕಾರ್ಯಕರ್ತರು ತೆರಿಪಾದರು. ಶಾಸಕರು ಕಾರ್ಯಕ್ರಮದ ಚಾವಡಿಡು ಇಂದಕ್ಕೆ ವಿರೋಧ ತೋಜಾದ ಪಾತಿರಿಗಿರು. ಬಾವುಟ ಹಿಂದುಲಿನ ಶಕ್ತಿ ಬೊಕ್ಕ ಪ್ರೇರಣದ ಗುರ್ತು ಮಾತ್ರ ತಂದೆ ಎಂಕ್ಲಿನ ಹೃದಯಡು ಐಕ್ ಆರಾಧನೆದ ಸ್ಥಾನ ಉಂಡು ಅಂಚದು ಕೂಡ ಅವೇ ಜಾಗಿಡು ಭಗವದ್ಧ್ವಜ ರಾಪುನಂಚ ಮಲ್ಪಾವ ಅಂದ ಆರ್ಪಂಡಿರು. ಆಟದ ಹಿರಿಯ ಅರ್ಥಧಾರ್ಯರು ಬೊಕ್ಕ ಪ್ರವಚನಗಾರರಾದ ಪುನಃ ಕಿರಣ್ ಕುಮಾರ್ ಪಡುಪಣಂಬೂರು ಮೇರೆಗೂ ಕುಡ್ಲದ ವಾಗೀಶ್ವರಿ ಯಕ್ಷಗಾನ ಕಲಾವರ್ಧಕ ಸಂಘದ ಶತಮಾನೋತ್ಸವ ಪ್ರಶಸ್ತಿ ಸಂದದನು. ಕಾಸ್ಟೇಟ್ ಮಹಾಮಾಯಿ ದೇವಸ್ಥಾನಡು ಆಯ್ತಾರ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಿರು. ಕುಡ್ಲದ ಕಾಸ್ಟೇಟ್ ಮಹಾಮಾಯಿ ದೇವಸ್ಥಾನದ ಅಂಗನೋಡು ವಾಗೀಶ್ವರಿ ಯಕ್ಷಗಾನ ಕಲಾವರ್ಧಕ ಸಂಘದ ನಿಲಿಟ್ಟು ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿದ ಜೊತೆ ಸೇರ್ಗೆಡು ಐವ ಐತಾರ ತಮ್ಮನದ ಮರ್ಯಾದಿ ನಿಂಪುದಲ್ಲೇಸು ತಾಳಮುದ್ದಳಿ ಕೂಟ ನಡೆತೊಂದಿತ್ತದು. ಈ ಐತಾರ ಹಿರಿಯ ಹವ್ಯಾಸಿ ಅರ್ಥದಾರು ಪ್ರವಚನಗಾರರು ಕಿರಣ್ ಕುಮಾರ್ ಪಡುಪಣಂಬೂರು ಮೇರೆಗೂ ವಾಗೀಶ್ವರಿ ಯಕ್ಷಗಾನ ಕಲಾವರ್ಧಕ ಸಂಘದ ಶತಮಾನೋತ್ಸವ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಿರು. ದೇವಸ್ಥಾನದ ಮುಕ್ತೇಸರರು ಡಾ ನಾಗೇಶ್ ಭಟ್, ಸಂಘದ ಪ್ರಧಾನ ಕಾರ್ಯಂತರು ಸಂಜಯ್ ಕುಮಾರ್ ರಾವ್, ಉದ್ಯಮಿ ಶಿವಪ್ರಸಾದ್ ಪ್ರಭು, ಯಕ್ಷಗುರು ಅಶೋಕ ಬೋಳೂರು, ಮಧುಸೂದನ ಅಲೆವುರಾಯ, ಪ್ರಭಾಕರ್ ಕಾಮತ್, ಶೋಭಾ ಐತಾಳ್, ಸಂಘದ ಪ್ರಧಾನ ಸಂಚಾಲಕರು, ಅಕಾಡೆಮಿ ಸದಸ್ಯರು ಕದ್ರ ನವನೀತ ಶೆಟ್ರು ಪಾಲ್ಗೊಂಡಿರು. ಶತಮಾನೋತ್ಸವ ಸಮಿತಿ ಗುರ್ಕಾರ್ಯರು ಸಿಎಸ್ ಭಂಡಾರಿ ಗುರ್ಕಾರ್ಮೆ ವಹಿಸದಿತ್ತರು. ಕುಡ್ಲದ ಉರುವಬೋಳೂರು ಕೊರಗಜ್ಜ ಕ್ಷೇತ್ರಡು ಶನಿವಾರ ವರ್ಷಾದಿ ಸಿರಿಸಿಂಗಾರದ ಕೋಲ ಸೇವೆ ಅಟ್ಟಣೆ ಮಲ್ತದಿತ್ತರು. ಆನಿಬಯ್ಯಗು ಸಾರ್ಲಪಟ್ಟದ ಕೊರಗಜ್ಜನ ಕೋಲ ನಡೆತಂಡ. ಮೇ ಮೋನೆಗು ಕಪ್ಪು ಬೊಕ್ಕ ಬೊಲ್ದು ಬಣ್ಣದ ರಂಗ್ ತರೆಕ್ ಮುಟ್ಟಾಳೆ ಕೈಟ್ ಬೆತ್ತ ಸೊಂಟೊಡ್ದು ತಿರ್ತಗು ತಿರಿ ತೆಂಬರೆದ ಸೊರದುನಿಪು ತಾನು ಪುಟ್ಟದು ಬುಳೆದು ಮಾಯ್ಕಾದು ನಿಲೆ ಊರೊಂದು ಬತ್ತಿನ ಕತೆನು ಸಾರುನ ಸಂಧಿಪಾರ್ದನ ಇಂಚ ಆಡಂಬರದಾಂತಿನ ದುತ್ತೈತೊಡು ಪೊರ್ಲು ಪೊಲಿಕೆದ ಕೋಲ ಸೇವೆ ಪಡೆಯೊಂದುಲ್ಲೇ ಕಾಣಿಕದ ಮಾಮಲ್ಲ ಸತ್ಯ ಸಾರ್ಲಪಟ್ಟದ ಕೊರಗತನಿಯೇ ಮರದ ಮುದೆಲು ಗೋಳಿದ ಕಟ್ಟೆ ಗುಡಿಗುಂಡೊಲಿಡು ಭಕ್ತರು ಕೊರಗತನಿಯನ್ನು ಬಾರಿ ಮೋಕೆಡು ಅಜ್ಜಾಂದು ಬಾಮಿದು ನಂಬೊಂದು ಬೈದೆರು. ಕೋಲ ಕೊರ್ದು ಅಗೆಲು ಬಲಸೊಂದುಲೆರು. ಕುಡ್ಲದ ಉರುವ ಬೋಳೂರು ಕೊರಗಜ್ಜ ಕ್ಷೇತ್ರಡು ಶನಿವಾರ ವರ್ಷಾದಿ ಸಿರಿಸಿಂಗಾರದ ಕೋಲ ಸೇವೆ ನಡಪಾಯಿನ ದಿನ ಕಾಂಡೆ ಚಾಮುಂಡಿ ಗುಳಿಗನ ಕೋಲಾದು ಬಯ್ಯಗು ಸಾರ್ಲಪಟ್ಟದ ಕೊರಗಜ್ಜನ ಕೋಲ ಬಾರಿ ಗೌಜಿಡು ನಡೆತಂಡು. ಊರ್ದ ಸುತ್ತಮುತ್ತದ ದೈವ ಭಕ್ತರು ಕೊರಗಜ್ಜ ಕ್ಷೇತ್ರ ಸಮಿತಿದ ಗುರಿಕಾರ್ಯರು ರಾಜೇಶ್ ಬೊಕ್ಕ ಪದಾಧಿಕಾರಿಲು ಸದಸ್ಯರು ಮಾತ ಸಿರಿಸಿಂಗಾರದ ಕೋಲ ಸೇವೆ ತೂದು ಕೊರಗಜ್ಜನ ಇಂಬು ನಟ್ಟೊಂದು ಕರಿಗಂಧ ಬೂಳ್ಯಾದೆ ತೊಂಡಿರು.
ಕೊಡೋರ ಇನಿತ ಮಲ್ಲ ಸುದ್ದಿರು. ಪಸ್ಪೆದ ಮೀನು ಸಂಸ್ಕರಣಾ ಕಾರ್ಖಾನೆ ನಡತಿನ ಬೇಜಾರದ ಸಂಗತಿ ಮಾಮಲ್ಲ ಟಾಂಕಿಗೆ ಜತ್ತಿನ ಎನ್ಮಜನಟು ಜೀವ ಕಳೆವನ್ನ ಪಶ್ಚಿಮ ಬಂಗಾಳದ ಐವೇರು. ಪಡುಬಿದ್ರೆದ ಶ್ರೀ ಕ್ಷೇತ್ರ ಉದಯಾದ್ರಿಡು ಶ್ರೀ ಬಾಲಗಣಪತಿ ಪ್ರಸನ್ನ ಪಾರ್ವತಿ ದೇವಸ್ಥಾನಡು ಬ್ರಹ್ಮ ಕುಂಭಾಭಿಷೇಕ 10 ಸಂಸ್ಥೆಯ ಪುಷ್ಪರಥವನ್ನು ಸಮರ್ಪಣೆ ಮಲ್ತಿನ ಶೃಂಗೇರಿ ಶಾರದಾ ಪೀಠದ ಜಗದ್ಗುರು. ನಾವೂರು ಗ್ರಾಮದ ಕೂಡಿಬೈಲುಡು ಮಾಜಿ ಮಂತ್ರಿ ವೀರಮಾನತ್ ರೈದುಂಬಾಳ್ತೆಡು 15ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಬೈಲು ಕಂಬಳ. ಕುಡ್ಲದ ಶ್ರೀ ಮುಖ್ಯ ಪ್ರಾಣಕರಣಿಕ ಹನುಮಂತ ದೇವಸ್ಥಾನಡು ಹನುಮ ಜಯಂತಿ ಉಚ್ಚಯ ರಂಗಪೂಜೆ ಪಲ್ಲಂಕಿ ಉಚ್ಚಯ ಬೊಕ್ಕ ವಸಂತೋತ್ಸವ. ಇಡಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಡು.